ದಾದ ಗೊತ್ತುಂಡೆ ಪುಚ್ಚೆ ಹೆಂಗ್ ಗೊತ್ತು ನಿಕಲೆ ಗೊತ್ತು ನಂದು ಈ ಪುಚ್ಚೆಗೆ ದಾದ ಬೇಲೆ ಮೂಲು ಕೋಣೆಡು ಪಂಡ ಯಾನ್ ಏಪಲಾತೆ ತನಿಷನು ಉಲಾಯ್ಲೆತ ಬರ್ಪುನು ಓದರೆ ಅಂದು ಉಂದೇಕ್ ಭಾರಿ ಖುಷಿ ಆಪುಂಡು ಅವೆ ಎಂಕುಲು ಉಲಾಯ್ ಓದರೆ ಬತ್ತಿ ಕುಲು ಆಯ್ ಗೊತ್ತುಂಡು ಬುಕ್ಕು ಪತ್ತೊಂದೇರು ಬ್ಯಾಗ್ ಪತ್ತೊಂದೇರು ಪಂಡ ಮೊಕುಲು ಓದರೆ ಪೋಂದುಲ್ಲೇರಂದು ಅವು ಮಿನಿ ಇಲ್ಲಡಿತ್ತುಂಡ ಅವಳ ರೂಮಿಗೆ ಬರ್ಪುಡು ರೂಮಿಗೆ ಬತ್ತು ದಾದ ಮಲ್ಪುನ್ ಪಂಡ ದಾಲ ಇಜ್ಜಿ ಒಂಚೂರು ಎಂಕಲ್ನ ಕಾರ್ ಪೂರ ತಿಕ್ಕಂಡು ಆಯ್ತ ಮೋನೆನ್ ಪೂರ ಉರ್ದುಂಡು ಬೊಕ್ಕ ಒಂಜಿ ಕಡೆ ಆರಾಮ ಅದಲೆ ಇಂಚ ಕುಲೋನುಂಡು ಎಂಕ್ ಡೌಟು ತನಿಷನ ಎಕ್ಸಾಮ್ ಮುಂದು ಬರೇಪುನ ಅಂದು ಬೊಕ್ಕ ಎಂಕ್ ಅನ್ಸುಂಡು ಯಾನ್ ಆಯ್ಕ್ ಪಂಡು ಕೊರೊಂದಿತ್ತುನ ಉಂದುಲಾ ಕೆಬಿ ಕೊರ್ಪುನ ಅಂದು ದಾದನ ಡೌಟು ಸೊ ತನಿಷ್ ಓದೊಂದುಲ್ಲೆ ಬಾರಿ ಸೀರಿಯಸ್ ಆದ ಓದುಜೆ ಆಕ್ಚುಲಿ ಆಯ್ ಪುಚ್ಚೆ ಇತ್ತನ ಆಯ್ನ ಗಮನ ಜಾಸ್ತಿ ಪುಚ್ಚೆದ ಮಿತ್ತೆಪುಂಡು ಬಟ್ ದಾದ ಮನ್ಪುನು ಇನ್ ಚಾಂಡಲ್ ಒಂಜಿ ಕಲ್ಪವಡತೆ ಮಿತ್ತಿತ್ತಿನ ಆಯ್ತುಲೆ ಯಾನ್ ಒಂಜಿ ಗಲಿಗೆ ಅಂಚಿಪೋನಾಗ ಬತ್ತ ತಿರ್ತುಕುಂದೆ. ಹಾಯ್ ನಮಸ್ಕಾರ ಮಾತ್ರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಅಂಡ್ ಹೊಸ ವ್ಲಾಗ್ ಮಾತ್ರಿಗ್ಲ ನಿಕಲಿಗೆ ಹಾರ್ಟಿ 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 ವೆಲ್ಕಮ್. ಇನಿ ಮಂಡೇದು ವ್ಲಾಗ್ ಆಗುತ್ತನು ಅಂಡ್ ಕಾಂದೆ 9:30 ಕ್ರಾಸ್ ಆಯ್ನಿ ಮಾತ್ರ ದಾಲ ನನ್ನೆಲ್ಲ ಸ್ಟಾರ್ಟ್ ಆಗ್ತಿದ್ರಿ ಒಂಚೂರು ಜಾಲಪುರ ನೀರು ಪಾಡ್ನ ಒಂಚೂರು ಲೇಟ್ ಆಂಡು ಬರ್ಸ ಇತ್ತು ಸೊ ಎಂದಾದ ಐಡಿಯಾ ಮಾಡ್ತೆ ಪಂಡ ಪೈಪದ ನೀರು ವೇಸ್ಟ್ ಮಾಡ್ಕೊಳಕ್ಕೆ ಒಂಚೂರು ಪೈಪದ ನೀರು ಮುಡಿಯೇ ಬರ್ಸದ ನೀರೇ ಪೈಪು ಬರೋದಿತ್ತು ನಾವೇನು ಜಿಂಜಾದು ಜಾಲಪುರ ಬುಡ್ದು ಒಂಚೂರು ಲೇಟ್ ಆಂಡು ಪಂಡ ಬರ್ಸ ಉಂಟುನಾನ್ ಕಾತೆ ಜಾಲಕ್ಕೆ ನೀರು ಪಾಡೋಡೆ ಹಾಕೊಂಡು ಪಂಡ ಖುಷಿ ಉಪ್ಪುಣತ್ತೆ ಸಹಿತ ರೋಮ ಪೂರ ಉಪ್ಪುಂಡು ಸಂಚಾದ ರೋಮ ಇತ್ತಂಡ ಚಾಲು ಡೆಟ್ಟೆ ಹಾಪಿದ್ರಿ ಸೊ ಕಾಡೆ ಹೊರ ನೀರು ಪಾಡ್ನಾನೆ ಹಿಂಗೆ ಸಮಾಧಾನ ಸೊ ಪೂರ ಕೆಲಸ ಆಡು ಇತ್ತೆ ಆ ದಾರಿ ಬೈದೆ ಗೊತ್ತೇ ಬರ್ತೆ ಬೌಲ್ ತೆತ್ತೊಂಡೆ ಯಾನು ಎನ್ನ ಫೇಸ್ ಒಂಜಿ ಪ್ಯಾಕ್ ಪಾಡೊಂದುಲ್ಲೆ ಒಂಜಿ 2 days ದಿಂಚೆ ದಿಸ್ ಇಸ್ ಮೈ 3rd day ಸೊ ನೈತ ರಿಸಲ್ಟ್ ಎಂಚ ಉಂಡು ನಿಕಲೆಗ್ ಪನೋಡ್ ಪಂಡ ಯಾನ್ ಫಸ್ಟ್ ಟ್ರೈ ಮನ್ಪುಡತೆ ಸೊ ಒಂಚ ಅದು ಟ್ರೈ ಮಂತೊಂದುಲ್ಲೆ ನಿಕಲೆಗ್ ಗೊತ್ತು ಐ ಹ್ಯಾವ್ ಸ್ಕಿನ್ ಇಶ್ಯೂಸ್ ಸೊ ಪೂರ ಡರ್ಮಟಾಲಜಿಸ್ಟ್ನ ಮಿತ್ತೆ ಪಾಡುಂಡ ರಿಸಲ್ಟ್ ಲೇಟ್ ಆಪುನದು ಸೊ ಯಾನೇ ಕೆಲವೊಂಜಿ ಪೂರ ಟ್ರೈ ಮಂತೊಂದುಲ್ಲೆ ಆ್ಯಂಡ್ ತುಕ ഞാൻ ದಾದ ಆತುಂಡು ಐಕ್ ದಾದ ಪೂರ ಪಾಡಿಯೇ ದಾದ ಪೂರ ಆಯಿಂಟ್ಮೆಂಟ್ಸ್ ಕನ್ನತೆ ದಾದ ಪೂರ ಹೋಮ್ ರೆಮಿಡೀಸ್ ಮತ್ತೆ ಹೋಮ್ ರೆಮಿಡೀಸ್ ವರ್ಕೌಟ್ ಆಪುನ ಹತ್ತು ಡಾಕ್ಟರ್ಸ್ ಕೊರ್ನ್ಯ ಸಜೆಸ್ಟ್ ಮಂತಿದ್ದಿನ ಕ್ರೀಮ್ಸ್ ವರ್ಕೌಟ್ ಆಪುನ ಹತ್ತು ಅವ ಯಾನಿ ಫೈಂಡ್ ಔಟ್ ಮಂತಿದ್ದಿನ ಬೇತೆ ಪೂರ ನಾಡ್ದೆ ಅವು ಪೂರ ರಿಸರ್ಚ್ ಮಂತದ್ದು ಪೂರ ಟ್ರೈ ಮಂತಿದೆ ಅವು ಪೂರ ವರ್ಕೌಟ್ ಆಂಡ ದಾದ ಅಂತ ನಾವು ಪೂರ ಏನೋ ಫ್ಯೂಚರ್ ವ್ಲಾಗ್ಸ್ ಪಂತೆ ಸದ್ಯಗಿದೆ ಅದು ಪ್ಯಾಕ್ ದಾದ ಪಾಡೋದಿಲ್ಲ ಪಂಡ ಮೂಜಿ ವಸ್ತು ಪಾಡೋದಿಲ್ಲ ಒಂಚೂರು ಪೇರ್ದ ಕಿನೆ ಬೊಕ್ಕ ಒಂಚೂರು ಅರಿಶಿನ ಬೊಕ್ಕ ಕಡಲೆ ಹಿಟ್ಟು ಆದೆ ಮೂಜೆ ಸೊ నేను ಡೈಲಿ ಸ್ಕಿಪ್ ಮನ್ಪಂದೆ ಪಾಡ್ಗಾಂದುಲ್ಲೆ ಸೊ నేను ದಾದ ರಿಸಲ್ಟ್ ಬರ್ಪುನಂದು ಥುಯರ ಉನೆಕ್ ಆ ಬುಡಾನ ಲೆಮನ್ ಜ್ಯೂಸ್ಲ ಆ್ಯಡ್ ಮನ್ಪೊಲಿ ಬೊಕ್ಕ ದಾದ ಪಂಡ ಟರ್ಮರಿಕ್ ಈಸ್ ರಿಯಲಿ ಗುಡ್ ದುಮ್ಮದಕ್ಕೂ ಪೂರ ಖಾಲಿ ಮಂಜಲ್ ಪಾಡ್ದು ಮಸ್ತ್ ಪೊರ್ಲಿತ್ತೇರಿ ಯಾನೇ ತೂತೇನ ಇಲ್ಲದ ಕೈತಲ್ ಕೆಲವದಕ್ಕೂ ಡೈಲಿ ಮಂಜಲ್ ಪಾಡೋಗಿತ್ತೇರಿ ಯಾಕಂದ್ರೆ ಸ್ಕಿನ್ ಏತು ಕ್ರಿಸ್ಟಲ್ ಕ್ಲಿಯರ್ ಆದಿತ್ತು ಅಪ್ಪು ಏತು ಫೇರ್ ಅದು ಬ್ಯೂಟಿಫುಲ್ ಆದಿತ್ತೇವೆ ದಿನಾಲ ಪಾಡ್ಬೇರಪ್ಪ ಲೈಕ್ ಎನಿ ಕಾಸ್ಟ್ ಸ್ಕಿಪ್ ಮನ್ಪುಜೆಲ್ ಸೊ ಮಂಜಲ್ ಮಸ್ತ್ ಎಡ್ಡೆ ಮೋನಿಗೆ ಬಟ್ ಕೆಲವೇರ ಗೌಲ ಆಪುಜಿ ಪಿಂಪಲ್ಸ್ ಪೂರ ಇತ್ತನ ಜಾಸ್ತಿ ಆಪುಜಿ ಅಂತಂತೇಳಿ ಒಕ್ಕನಿಕುಲು ಏತ್ ಮಂಜಲ್ ಪಾಡ್ಗಳು ಅವಲೇ ಡಿಪೆಂಡ್ ಆಪು ಜಾಸ್ತಿ ದೊರ್ತುದು ನಮ್ಮ ಮಲ್ಪುನ ಹೋಮ್ ರೆಮಿಡೀಸ್ಗೆ ಜಾಸ್ತಿ ದೊರ್ತುದು ಪಾಡ್ದಲ್ಲ ಇಟ್ಸ್ ವೆರಿ ಎಫೆಕ್ಟಿವ್ ಒಂದು ಚೂರು ಪಾಡೋದು ಸೊ ಈತ್ ಪಾಡ್ವೆ ಪ್ಯಾಕ್ ಮನ್ಪುನಗ ಪೇರ್ದಕ್ಕೆನೆ ಕಡಿಮೆ ಅಂದು ಫೀಲ್ ಆಂಡ ಒಂಚೂರು ಪೇರ್ಲ ಪಾಡ್ವೆ ಸೊ ಇದು ಮಿಕ್ಸ್ ಮಂತದು ಒಂದೇ ಪೊರ್ತು ದೀದ್ ಬುಟ್ಪೆ ಬೊಕ್ಕ ಒಂಜಿ 11:30 ದಂಚಿ ಪಾಡ್ದು ಒಂಜಿ 40 minutesಲ ಬುಟ್ಪೆ ಅನ್ನಿಟ್ಟು ಪಿನ್ಸ್ ಏನ ಕೆಲಸ ಆನಾಗ ಒಯ್ತಾತೆಗೆ ಇನ್ನು ಮೋನೆ ಹಿಡ್ಕೊಂಡು ಸೊ ನಿಕಲೆಗ್ಲೆ ಟ್ರೈ ಮನ್ಪರೈತಿನ ಮನ್ಪಲೆ ಆ್ಯಂಡ್ ಯಾನ್ ಡೈಲಿ ಪಾಡೋದಿಲ್ಲ ತುಕ 1 month ಪಾಡ್ವೆ ಹೆಂಗ್ ಚಾಪು ನಿನ್ನ ಸ್ಕಿನ್ ನೆಟ್ ದಾದ ರಿಸಲ್ಟ್ ತಿಕ್ಕೊಂಡು ಐ ಮೀನ್ ಡೆಫಿನೆಟ್ಲಿ ನಿಕಲ್ಲೆ ಬಂದಿದೆ ಸೊ ಅಂಚ ಐತೆ ದಿಸ್ ಮೈ 3rd day ಪೇರ್ದಕ್ಕೆನೆ ಬರೋಡು ಪಂಡ ಪೇರ್ ಬೆಚ್ಚ ಮಂತಿ ಬೊಕ್ಕ ಅವೇನು ಕ್ಲೋಸ್ ಮಂತದಿ ಯೋಚಿ ಓಪನ್ ಗಿಲೆ ಅಪ್ಪಾಗ ಪೇರ್ದಕ್ಕೆನೆ ಮಸ್ತ್ ಶೋ ಕೊಡ್ತಿತ್ತು ಪೇರ್ದಕ್ಕೆನೆ ಬೆತ್ತೋದಿಲ್ಲೆ ಯಾನ್ ಬೊಕ್ಕ ಲಾಸ್ಟ್ ಕಲತಿ ಬೊಕ್ಕ ಎಂಚಾಣ ತೊಚ್ಪಾವೆ ಅಯ್ಯೋ ಯಾನ್ ಪೇರ್ ಮಂತ್ನಾಗ ಕೆನೆ ಪೂರ ಬೂದಿತ್ತು ಲೈಕ್ ಒಂತೆ ಕಡಿಮೆ ಉಂಟು ಕೆನೆ ಬಟ್ ಇಟ್ಸ್ ಓಕೆ ಮಿಲ್ಕ್ ಲಾಪು ಓಕೆ ನೆಕ್ಸ್ಟ್ ಟರ್ಮರಿಕ್ ಬೊಕ್ಕ ಕಟ್ಲೆಟ್ ಇದು ಪೂರ ಮಿಕ್ಸ್ ಮಂತ್ ತೊಚ್ಪಾವೆ ಕಲೆ ಓಕೆ ಕಲಪಾಂದು ಉಪ್ಪುನಾಗೆ ಇಂಕೊಂಜಿ ನೆನಪಾಂಡು ದಾದೆ ಗೊತ್ತುಂಡೆ ಒಂಜಿ ಅರಿಶಿನ ಬರ್ಪುಡು ಓವನ್ ಪಂತೆ ಗೋಪುರಮ್ ಅನ್ನೊಂಜಿ ಅರಿಶಿನ ಬರ್ಪುಡು ಅವು ಟರ್ಮರಿಕ್ ಪೌಡರ್ ಮಸ್ತ್ ಇಡ್ಡೆ ಉಂಡು ಏಪರ್ ದಿಂಚಿ ಪಾಡೋದಿಲ್ಲ ಪಂಡ ಇಂಕಲ್ ಅಮ್ಮ ಇಂಕಲೆ ಪೂಜೆ ಹೋಗಿತ್ತೆ ಫ್ರಮ್ 7th standard ಯೂಸ್ ಮಾಡ್ತಿದ್ದೆ ಗೋಪುರಂ ಬೆಸ್ಟ್ ಇತ್ತೆಲ್ಲ எனக்கு ಡಿ ಮಾರ್ಟ್ ಒಂಚು 4 ಸಲ ತಿಕ್ಕಿದೆ ಗೋಪುರಂ
ಬೇತೆ ಓದ್ತಿಕ್ಕು ನಂಗೆ ಗೊತ್ತಿಜ್ಜಿ ಮೂರು ಕುಡ್ಲಾಡು ಡಿ ಮಾತುದು ಎಕ್ಸಾಕ್ಟ್ ಅದು ಓದ್ತಿಕ್ಕು ಗೊತ್ತಿಲ್ಲ ದೀಪ ಉದ್ಬತ್ತಿ ಪೂರ ದೀಪ ಇರತ್ತೆ ತಿರ್ತಡ ತೀರ್ಥದ ಫ್ಲೋರ್ಡೆ ದೀಪ ಉದ್ಬತ್ತಿ ದೇವನ ಸಾಮಾನ್ಯ ಪೂರ ದೀಪ ಇರುತ್ತೆ ಅಲ್ಪ ಆರೋಡು ತಿಕ್ಕೊಂಡು ಗೋಪುರಂ ದಕ್ಕನ ಅರಿಶಿನ ಪುಡಿ ನಿಕಲೆ ಬೋಡಿತನ ದೇತೊಳ್ಳೆ ಕೆಲವರು ಒಪ್ಪುಂಡು ಕೆಲವರು ಒಪ್ಪುಜಿ ಅವು ಅರಿಶಿನ ಮಸ್ತ್ ಇದ್ದರೆ ಮಸ್ತ್ ಪ್ಯೂರ್ ಕೆಲವರ ನಮ್ಮ ಫೇಸ್ ವಾಶ್ ಮಂತಿ ಬೊಕ್ಕಲ ಸೋಪ್ ಪಾಡಿ ಬೊಕ್ಕಲ ಆಯ್ತು ಕಲರೇ ಪೋಪುಜಿ ಇಟ್ಸ್ ಆ್ಯಕ್ಚುಲಿ ಪ್ಯೂರ್ ಅಂಡ್ ಪಂಪೇರಿ ನಾನು ಎಲ್ಲೋರ್ ದಿಂಚು ಯೂಸ್ ಮಾಡ್ತಂದ್ರೆ ಆ್ಯಂಡ್ ಅಮ್ಮ ಗೋಪುರ ಮಾತ್ರ ಕನಪುನಿ ಕಲಿಗ್ಡಾಲ ಪೂಜರೆ ಇರ್ತನ ಎಲ್ಲೆರಡು ಮಸ್ತ್ ಪೂಜದ ಇಬ್ಬರು ಪನೋಟ್ ಪಣ್ಣ ಅಪ್ಪಾಗ ಮಸ್ತ್ ಕ್ಲಿಯರ್ ಇರ್ತದೆ ಸ್ಕಿನ್ ಅಮ್ಮ ಎಂಕಲಿಗೆ ಎವ್ರಿ ಸಂಡೇ ಒಂಜ ಎಣ್ಣೆ ದೊಟ್ಟು ಮಿಕ್ಸ್ ಮಂತ್ ಪಾಡ್ಬೇರಿ ಈಜಿನ ಬೇತಿದ ದಾಂಡಲ ವಸ್ತುಲಿಡು ಅರಿಶಿನ ಮಿಕ್ಸ್ ಮಂತದ್ದು ಇಡೀ ಮೈಕ್ ಮೋನೆಗೆ ಪೂರ ಪೂಜದು ಹಾಫ್ ಆನ್ ಅವರ್ ಉಂತಾದು ಆರೇ ಮೀನ್ಪ ಹೊಂದಿತ್ತೆ ಅಟ್ ಎನಿ ಕಾಸ್ಟ್ ಒಂದು ಸ್ಕಿಪ್ ಅವರ ಇಚ್ಚಿ ಇಂಕಲಿಗೆ ಸಂಡೇ ಒಂಜಿ ಸಂಡೇ ಪಂಡ ಇಂಕಲಿಗೆ ಒಂದು ಬೇರೆ ಸೆಟ್ ಕಲತ್ ದಾಣ ಒಂಚೂರು ಕಲಪಾಯ ಆತೆ ಉಂಡುತ್ತುವೆ ನೆನತ್ತೆ ಒಂಜಿ 11 ದಂಚೆ ಪೂಜುವೆ ಜಸ್ಟ್ ಕಲಪ ದೀರುತ್ತೆ ಹಿಂಗೆ ಬೊಕ್ಕ ಬೊಕ್ಕ ಕಿಚನ್ ಬಂದಾಗ ಮಂತು ಬಿಡೋಡು ಬೊಕ್ಕ ಹೆಂಗೆ ಕಲಪಾವೆ ಪಾವೆ ಪಡ ಉದಾಸೀನ ಆಪುನು ಸೊ ಡೈಲಿ ಪಾಡೋದಲ್ಲೇ ಇನ್ನ ಜೊತೆ ನಿಕ್ಕೆಲ್ಲ ಸ್ಟಾರ್ಟ್ ಮನ್ಪರಿತ್ತು ನಮ್ಮ ಮನ್ಪುಲೆ ಬಟ್ ಇದನ್ನ ವೆಯ್ಟ್ ಮನ್ಪುಲೆ ನೆತ್ತ ರಿಸಲ್ಟ್ ಯಾನೇ ಪನ್ಪೆನೆ ಕರೆಗೆ ಇಚ್ಛಾಪುಣದು ಓಕೆ ಒಂಚೂರು ಕಡಿಮೆ ಅಣ್ಣ ಒಂಚೂರು ಪಾಡ್ವೆ ಕಡಿಮೆ ಇಟ್ಟು ಒಂಚೂರು ಜಾಸ್ತಿ ಅಣ್ಣ ಮಲ್ಲೆ ಇಚ್ಚಿ ಎಲೆಗೆ ಹಾಪುನು ಕೆನೆ ಫಿನಿಶ್ ಆಗಿ ಪೇರ್ ಪಾಡ್ವೆ ಪೇರ್ ಕರ್ಚ್ಲ ಯೂಸ್ ಮಾಡ್ಕೊಳ್ಳಿ ಬೋಡಣ್ಣ ಬಟ್ ಯಾನ್ ಪೇರೆ ಪಾಡು ಆ್ಯಂಡ್ ಬೊಕ್ಕದಾದ ಪಂಡ ಇಂಚಿನ ಗ್ಲಾಸ್ ಬೌಲ್ಸೇ ಯೂಸ್ ಮಾಡ್ಕೊಳ್ಳೆ ಅದನ್ನೆಲ್ಲ ಪ್ಯಾಕ್ ಮಾಡ್ತಾರೆ ಇತ್ತಲ್ಲ ಅವಿ ಆಂಡು ಫ್ರೆಶ್ ಆಯ್ನ ಪ್ಯಾಕ್ ನಾನು ಒಂದೇನು ಅಂತೆ ಪೊರ್ತು ಬುಡ್ದು ಮೋನೆಗೆ ಪಾಡ್ದು ಒಂಜಿ ಹಾಫ್ ಆನ್ ಅವರ್ ಅಂಡಲ ಬುಡುಡಾವೆ ಬುಡ್ದು ಬೊಕ್ಕ ಖಾಲಿ ನೀರಿಡು ಮೋನೆ ತೆಕ್ಕದು ಬುಡ್ಲೆ ಶೋ ಕಡೆ ನೀರಿಡು ದೆಕ್ಕಿ ಬೊಕ್ಕ ಖಾಲಿ ನೀರಿಡು ಮೋನೆ ದೆಕ್ಕಿ ಬೊಕ್ಕ ಮೋನಿಗೆ ಮಾಯ್ಶ್ಚರೈಸರ್ ಅಥವಾ ಸೀರಮ್ ತಾರನೆಲ್ಲ ಪಾಡ್ಲೆ ಓಕೆ ಟೈಮ್ ಆಂಡು ಆಲ್ಮೋಸ್ಟ್ ಒಂಜಿ 9:45 ಆತುಂಡು See here, what is my son doing? ಒಂದು ದಾಯ್ದಿತ್ತಿನ ಗೊತ್ತುಂಡೆ ಪನ್ಪೆ ಬಲೆ ಕಿಚನ್ ಓಕೆ ಕೂಲ್ ದಾಯ್ದಿತ್ತಿನ ಗೊತ್ತುಂಡೆ ಅಲ್ಪ ಗೇಟದಲ್ಪ ಒಂಚು ನಾಯಿ ಬರ್ಕೊಂಡು ಅವ್ರು ಓಡ್ದ ಡಾಗ್ ಆವೆ ಅವು ಮೇಲ್ ಡಾಗ್ ಎಂಕಲ್ಲ ಖುಷಿ ಫೀಮೇಲ್ ನಿಂಕಲೆ ಗೊತ್ತುನತ್ತೆ ಸೊ ಒಂಚ ಅದು ಖುಷಿನು ನಮ್ಮ ಸೇಫ್ ಗಾರ್ಡ್ ಮನ್ಪರೆ ಅಂದಿತ್ತ ದಿನಕ್ಕೆ ಒಂಜಿ ಮೋರ್ ದೆನ್ 100 ಟೈಮ್ಸ್ ಬರ್ಕೊಂಡು ಈ ದಿನ ಗೇಟದಲ್ಪ ಬರ್ಪುನು ಎಂಕಲ್ಲ ಖುಷಿನ ತೂಪುನು ಭಾರಿ ಆಯ್ತು ಉಲಾಯ್ ಬರರೆ ಮುರಾಣಿ ಬೈ ಮಿಸ್ಟೇಕ್ ಆಗಿ ಗೇಟ್ ಓಪನ್ ಇತ್ತು ಸೀದಾ ಉಲಾಯ್ ಬೈದು ಅವು ನಾಯಿ ಒಂಜಿ ಚೂರು ಎಂಕುಲು ಟಿವಿ ಕ್ಯಾಮ್ರಾಡ್ ತೂಯಿನೇ ಕಾಣು ಒಂಜಿ ಚೂರು ಲೇಟ್ ಆದಿತ್ತನ್ನ ದಾದಾಂಡಲ್ಲಿ ಹೆಚ್ಚು ಕಮ್ಮಿ ಆಯ್ತು ಸೊ ಒಂಚ ಅದು ಭಾರಿ ಪ್ರಿಕಾಷನ್ಸ್ ದೆತ್ತೊಂದೊಂದಿಲ್ಲ ಟು ಸೇಫ್ ಗಾರ್ಡ್ ಖುಷಿ ಅವು ಪನ್ಪೇರ್ ಅಲ್ಪ ಹೂವ ಇಲ್ಲದ ನಾಯಿ ಅಂದು ಪಂಡ ಅವೇನಿಂಚ ಬುಟ್ಪೇರೆ ಏಪಲ್ಲ ರೋಡು ಅಂದು ಗೊತ್ತಿಚ್ಚಿ ಸೊ ಅಂಚಾದ ಕೋಡಂದಿದ್ದೇನೆ ಗುಡ್ ಮಾರ್ನಿಂಗ್ ರೂಮು ಕ್ಲೀನ್ ಮನ್ಪುನ ಬೇಲೆ ಮುಗಿಯೋಂದು ಉಪ್ಪುನ್ ಮಾತ್ರ ಐ ಆಮ್ ಸೊ ಸಾರಿ ಶೇಕ್ ಆಂಡ್ ಆತಜಿ ಪದ್ರಾಡರೆ 1 ಗಂಟೆ ಆ್ಯಂಡ್ ಕನಿಷ್ಠ ಗುಡ್ ಮಾರ್ನಿಂಗ್ ಪಂಡದ ವಿಡಿಯೋ ಕಟ್ ಮಂತಿನಲ್ಲ ಆಯ್ನ ಪಿರಾಡ್ದೆ ಪೋಯೆ ಬೊಕ್ಕ ಬೇತೆ ಪೂರ ಹಿಂಗೆ ಮರೆತು ಪುಣೆ ನಾನು ವಿಡಿಯೋ ಮಲ್ತೊಂದಿತ್ತಿನ ಕೆಲಸ ಮಲ್ತೊಂದಿತ್ತೆ ಇದೆ ಟೈಮ್ ಆತನ 12:30 ಪಂಡ ಐತೆ ಪ್ಯಾಕ್ ಪಾಡ್ದು ಮೋನೆ ಪೂರ ಶೋ ಕೂಡ ದೆಕ್ಕದೆ ಇತ್ತೆ ಒಂಚೂರು ಸನ್ಸ್ಕ್ರೀನ್ ಪೂರ ಪಾಡ್ದೆ ಬಿಕಾಸ್ ಎನ್ನ ಸ್ಕಿನ್ ರೊಟೀನ್ ಸನ್ಸ್ಕ್ರೀನ್ ದುಂಬು ಪೂರ ಪಾಡೋಂದಿತ್ತಜಿ ಇತ್ತೆ ಇಟ್ ಇಸ್ ವೆರಿ ವೆರಿ ಇಂಪಾರ್ಟೆಂಟ್ ಸೊ ಅಂಚ ಅದು ಸ್ಕಿಪ್ ಮನ್ಪರನೇ ಇಚ್ಚಿ ಯಾನ್ ಆಟ್ ಎನಿ ಕಾಸ್ಟ್ ಸೊ ಮೂಲು ಈ ಮಿರರ್ ಸ್ಟ್ಯಾಂಡ್ ಉಂಡತೆ ಏತು ಕ್ಲೀನ್ ಮಲ್ತಿಂಡಲ್ಲ ಡಸ್ಟ್ ಲೆಕ್ಕ ಉಪ್ಪು ನಾವು ಡಸ್ಟ್ ಅತ್ತೆ ಆಕ್ಚುಲಿ ಅದಾದ ಪಂಡ ಒಂದು ಪೌಡರ್ ಎಂಕಲ್ನ ಇಲ್ಲಾಡಿ ಯಾನ್ಲ ಎನ್ನ ಮಗಿಲ ಪೌಡರ್ ಒಂಚಿ ಪಾಡುವ ಭೂತದ ಲೆಕ್ಕ ಪಾಡುವ ಸೊ ಅಂಚದು ಪೌಡರ್ ಪೂರ ಮಸ್ತ್ ಪುಣೆನ ಹಸ್ಬೆಂಡ್ ನೆರ್ಪೇರ್ ಹೊರೋರ ಇಂಚಿನ ಪೌಡರ್ ಈತಿಲ್ಲ ಪಾಡು ಅಂಚ ಇತ್ತೆ ಮುಲ್ಪ ಒಂಜಿ ಅವು ಡಸ್ಟ್ ಲೆಕ್ಕ ತೋಜಣತೆ ಅವೇನೊಂಜಿ ಅಟ್ ಎನಿ ಕಾಸ್ಟ್ ಒಂಚೂರು ಡಸ್ಟ್ ಮಂತ್ ಬಿಡೋಡು ಯಾನು ಎನ್ನ ಲೈಫ್ ರಡ್ಡು ಪ್ರಾಡಕ್ಟ್ಸ್ ತೆತ್ತೊಂದಿತ್ತೆ ಆ ರಡ್ಡು ಪ್ರಾಡಕ್ಟ್ಸ್ ಬಗ್ಗೆ ಪಂದು ಉಡ್ಪೆ ವೇಸ್ಟ್ ಆಫ್ ಮನಿ ನಿಕಲಿದ್ದಲ್ಲ ಪ್ಲಾನ್ ಇತ್ತು ಒಂಜಿತ್ತ ಬಗ್ಗೆ ಪಂತೆ ಒಂದು ರಡ್ಡು ಒಂಜಿ ಪಾನ್ಸ್ ಬ್ರೈಟ್ ಬ್ಯೂಟಿ ಬೊಕೊಂಜಿ ಗಾರ್ನಿಯರ್ ದಕ್ಕಲ್ನ ಸೀರಮ್ ಕ್ರೀಮ್ ಒಂದು ರಡ್ಡುಲ ಸೀರಮ್ ಕ್ರೀಮ್ ಒಂದು ರಡ್ಡುಲ ವೇಸ್ಟ್ ಯಾನ್ ಯೂಸ್ ಮಂತದಜ್ಜಿ ನೇಟ್ ದಾಲ ರಿಸಲ್ಟ್ ಇಜ್ಜಿ ಐಟ್ ಪನ್ಪೆರಿ 7 days ಚಾಲೆಂಜ್ ದೆತ್ತೊಲ್ಲೆ ಬೊಕ ಅಂಚ ದೆತ್ತೊಲ್ಲೆ ಇಂಚ ದೆತ್ತೊಲ್ಲೆ
ಸ್ಪಾಟ್ಲೆಸ್ ಗ್ಲೋ ಬರ್ಪುನು ದಾಲೇಜ್ ರಡ್ಡಲ ವೇಸ್ಟ್ ಪ್ರಾಡಕ್ಟ್ ಬಟ್ ಒಮ್ಮೆ ವೇಸ್ಟ್ ಮನ್ಪರೆ ಆಪುಜಿ ಜಸ್ಟ್ ದೀತೆ ಎಕ್ಸ್ಪೈರಿ ಆವಡ್ದು ಜಸ್ಟ್ ಕೈ ಕಂಡಲ ಪಾಡೋನ್ ಪುಲಿ ಒಂದುಂಡತೆ ಒಂದು ಗಾರ್ನಿಯರ್ ಲೈಟ್ ಕಂಪ್ಲೀಟ್ ಸೀರಮ್ ಕ್ರೀಮ್ ಉಂಡತೆ ಆಯ್ತಾ ಪುದರ್ ಯಾನ್ ಪಾಡ್ವೆ ಉಂಡಲ ತೂಲೆ ಒಂದುಂಡತೆ ಉನೇನು ಯಾನ್ ಫಂಕ್ಷನ್ ಪೋನಾಗ ಕೆಲವರ ಇಂಚ ಜಸ್ಟ್ ಕೈಕ್ ಪಾಡೋನ್ ಪೋಪೆ ಒಂಜಿ ತರ ಗ್ಲೋ ಪುಣ್ ಮೋನಿಗೆ ದಾಲ ರಿಸಲ್ಟ್ ಕೊಡ್ಜಿಂಡಲ್ಲ ರಿಸಲ್ಟ್ ಅಂಚ ಕೊರ್ಪುಜಿ ಮಾತ್ರ ಒಂಜಿ ತರ ಗ್ಲೋ ಪುಣಿ ಆನ ಐಕೆ ಒಂದೇನು ಫಂಕ್ಷನ್ ಪುನಾಗ ಜಸ್ಟ್ ಇಂಚ ಕೈ ಪೂರ ಪಾಡೋನ್ ಪೋಪೆ ಕೈ ಪೂರ ಶೋಕ್ ತೋಜುಂಡು ಒಂದು ಆಯ್ತಾ ಅವೊಂಜಿ ಯೂಸ್ ಉಂಡು ನೆಟ್ ಅಂತೂ ದಾಲ ಯೂಸ್ ಇಚ್ಚಿ ಅವೊಂಜಿ ಯೂಸ್ ಉಂಡು ನೆಟ್ ಸೊ ಆಯ್ತಾ ಪುದರ್ ಪಾಡ್ವೆ ಬೋಡಣ ನಿಕಲಿಗೆ ದೂರ ಫಂಕ್ಷನ್ ಪೂರೈತೆ ಒಂದು ಚೂರು ಹೈಲೈಟರ್ ದಲೆ ಒಂಜಿ ತರ ಗ್ಲೋ ತೋಜುಂಡು ಮೋನೆಡ್ದು ಹೆಚ್ಚ ಕೈಕ್ ದಾದಂಡಲ್ಲ ಪಾಡೋಣ ಇಂಕಲೆ ಕೈ ಪೂರ ಕ್ಲೀನ್ ಆದ ಉಪ್ಪುನತೆ ಸೊ ಅಪಗ ಪಾಡೋನ್ ಪುಲಿ ಯೂಸ್ ಆಪುಂಡು ಒಂತೆ ಯೂಸ್ ಆಪುಂಡು ಸೊ ಅಂಚ ಅದು ದಕ್ಕಂದೇ ದೀತೆ ಓಕೆ ಹೆಂಚಿ ದೀಪೆ ಕ್ಯಾಮರಾ ಸೊ ಇನ್ನೇನ ಥರ್ಡ್ ಡೇ ಪಂಡೈತೆ ಕಡ್ಲೆ ಇಟ್ಟದ ಸೊ ನೇಟ್ ದಾದ ಪೂರ ರಿಸಲ್ಟ್ ತಿಕ್ಕುಂಡು ಅವೇನ್ ಹಾನೆಸ್ಟ್ ಆದಿ ನಿಕಲ್ ನೋಟು ಶೇರ್ ಮಂತೆ ಬಟ್ ನಿಕುಲ್ ವೇಟ್ ಮಂತೊಂದು ಪ್ಲೇ ಅನ್ನು ಕ್ಲೀನ್ ಮಂತೊಂದುಲ್ಲೆ ಎನ್ನ ಮೋನ್ ಎತ್ತಿರ್ತು ನಾನು ಫೀಲ್ ಮಂತೊಂದು వచ్చి ಪಣ ಬೇಜಾರ್ ಮಂತೊಂದು వచ్చి ಬೇಜಾರ್ ಓಕೆ ಎನ್ನ ನೇಚರ್ ಉಂಡತೆ ಆಕ್ಚುಲಿ ಮಸ್ತ್ ಕಾಮಿಡಿ ಮಸ್ತ್ ಪಣ ಮಸ್ತ್ ಕಾಮಿಡಿ ಮಂತೊಂದು ಫ್ಯಾನೆ ಎನ್ನ ಫ್ರೆಂಡ್ಸ್ ನೋಟು ಎನ್ನ ಸಿಸ್ಟರ್ ನೋಟು ಎನ್ನ ಅಮ್ಮ ನೋಟು ಏತು ಜೋಕ್ ಮಂತದೆ ಏತು ಕಾಮಿಡಿ ಮಂತದೆ ಅಂದ್ರೆ ಎನ್ನ ಪೂರ ಬೇತೆ ಬೇತೆ ನಮ್ಮನೆದ ಕವನಲ್ಲಿ ಪೂರ ಇತ್ತುಂಡು ಎಂಚಿನ ಪೂರ ಕಾಮಿಡಿ ಮಂತೊಂದಿತ್ತೆ ಬಟ್ ಇತ್ತೆ ಸ್ಟಾಪ್ ಮಂತದೆ ಸ್ಟಾಪ್ ದಾಯ ಮಲ್ತದೆ ಪಂಡ ಮಾತೆಲ್ಲ ಒಂಜೇ ಲೆಕ್ಕ ಒಪ್ಪುಜೇರು ಐ ಮೀನ್ ಎಂಕುಲ್ ಮಂತಿನ ಜೋಕುನು ಸೀರಿಯಸ್ ಆದ್ದೆ ತೊಂದು ಬೊಕ್ಕ ಒಂಜಿ ಸೀರಿಯಸ್ ವಿಷಯ ಆಪುನ ಪೂರ ಆ್ಯಂಡ್ ಫೈಂಡ್ ಔಟ್ ಮಂತೆ ಮೇ ಬಿ ಜಸ್ಟ್ ಥಿಂಕ್ ಆಫ್ಟರ್ ಮ್ಯಾರೇಜ್ ಎಂಕಲ್ನ ಜೋಕು ನಿಜವಾದ ಎಂಕಲ್ಲೆಡ ಕ್ಲೋಸ್ ಎತ್ತಿನ ಕಲ್ಡ ಮನ್ಪೊಲಿ ಮಾತಾಡಲ ಮನ್ಪರೆ ಪುಂಡ ಅವು ಜೋಕ್ ವರ್ಕೌಟ್ ಆಪುಜಿ ಐ ಮೀನ್ ಮೋಲ್ನ ಜೋಕುಡು ದಾದನ ಇಂಚ ಪನ್ಪೆರತೆ ದಾದನ ಜೋಕ್ ಹತ್ತೊಂದು ದಾದನ ಡಿಬ್ಬ ದಿಯೋಲು ಅಂತಂದ್ರೆ ಅದಕ್ಕೋಸ್ಕರ ಇನ್ನ ಜೋಕನ್ ಕಂಪ್ಲೀಟ್ಲಿ ಅವ್ ನೇಚರ್ ನಾಡೇಗೆ ಬುಡ್ದು ಬಿಡ್ತೆ ಆನು ಫುಲ್ ಕ್ಲೋಸ್ ಮಂತದ್ದು ಡಬ್ಬೆದಲ್ಲ ಜಿಂಜಾ ದೀದ್ ಬಿಡ್ತೆ ವೆರಿ ರೇರ್ಲಿ ಕೆಲವರ ಏನ್ ಮಸ್ತ್ ಏರು ಮಸ್ತ್ ಪಾಸಿಟಿವ್ ಥಿಂಕಿಂಗ್ ಉಲ್ಲೇರು ಮಸ್ತ್ ಮಲ್ತಿನ ಜೋಕನ್ ಜೋಕ್ ಆದದಿತ್ತು ಮೇಲೆ ಅಕಲ್ಡ ಮಾತ್ರ ಇಂಕ್ ಮಸ್ತ್ ಫೀಲ್ ಆಂಡ ಓಕೆ ದಿಸ್ ಪರ್ಸನ್ ಇಸ್ ಓಕೆ ಮಸ್ತ್ ಒಂಜಿ ತರ ಬ್ರಾಡ್ ಮೈಂಡೆಡ್ ಉಲ್ಲೇರೆ ನಾ ಜೋಕನ್ ಜೋಕ್ ಆದದಿತ್ತು ಅಂದ್ರೆ ಗೊತ್ತಿತ್ತು ನಾ ಕಾಲಿ ಬಟ್ ಅದರ್ವೈಸ್ ಅವು ಡಬ್ಬೆಡೆ ಉಂಡು ಅವು ನೇಚರ್ನ ಬಿಡ್ತೇನೆ ಪಂಡ ಕೆಲವರ ಉಂಡತಿ ಸೀರಿಯಸ್ ಆಪುಂಡು ಸೊ ಅಂಚ ಅದು ನೋ ಜೋಕ್ ಪೂರ ಮನ್ಪರೆ ಬಲ್ಲಿ ಮಸ್ತ್ ಕಷ್ಟ ಆಪುಂಡು ಬೊಕ್ಕ ಸಿ ನಿಕುಲ್ ಮನ್ಪರ ನಿಕಲ್ನ ನೇಚರ್ ದಾದ ಪನ್ಲೆ ಕಮೆಂಟ್ ಸೆಕ್ಷನ್ ಯಾನ್ ಒಟ್ರಾಶಿ ಪನ್ಪೆ ಕಮೆಂಟ್ ಮನ್ಪಲೆ ಆ ವಿಷಯಕ್ಕೆ ಮನ್ಪಲೆ ಯಾನ್ ತನಿಷ್ ಬತ್ತಿ ಲೆಕ್ಕ ಫೀಲ್ ಆಪುಂಡು ಅಂಚು ಗಡಿ ಗಡಿ ತೂಪುಂಡು ಮಲ್ಪಲೆ ಮನ್ಪೆ ನಿಕಲ್ ಬೋರಿಲ ಮನ್ಪುಚಾರ ಗಾಡ್ ವಾಟ್ ಇಸ್ ದಿಸ್ ಕಮೆಂಟ್ ಮನ್ಪಲೆ ಯಾನು ವಿಡಿಯೋಡು ಇಂಚ ಪಂಡು ತುಪ್ಪೆದ ಅದನ್ನೆಲ್ಲ ನಿಕುಲ್ ಫುಲ್ ತುಪ್ಪು ಜಾರು ಸ್ಕಿಪ್ ಮಂತ್ ತೂಪರು ಯಾನ್ ಒಂದು ಕಮೆಂಟ್ ಪಾಡ್ಲೆ ಅಂತ ಪಂದುಪ್ಪೆ ನಿಕುಲ್ ಪಾಡು ಸರಿ ಇಲ್ಲ ಓಕೆ ಯಾನಿತ್ತ ಉಪ್ಪು ದೀತೆ ನಾ ಬೇಲೆ ಆತಿಜೆ ನಾ ಪರ್ಸ್ ಕಪಟ್ಟಿಡ್ದು ಯೋಡು ಬೊಕ್ಕ ಅದೊಂದು ಟಾರ್ಚ್ ಓಕೆ ಒಂದೊಂಜಿ ಕುಂಟು ಜ್ಞಾನ ಇಂಚ ಪೊಕ್ಕಡೆ ಇದು ಎಮರ್ಜೆನ್ಸಿ ಇದ್ದದಂಡಲ್ಲ ಇತನೇಟು ಡಸ್ಟ್ ಇಂಚ ಕುಡ್ತು ಬಿಡಿಯ ಪೌಡರ್ ಆ್ಯಕ್ಚುಲಿ ಅಂಚ ಅದು నేను ವಾಶ್ ಪಾಡೋಡು ಈಜನ ಜಸ್ಟ್ ಏನ ಟ್ರೈಪೋಡ್ ಮೂಲುಡ ಟ್ರೈಪೋಡ್ ದಮಿತ್ ಇಂಚ ಪಾಡ್ದುಪ್ಪೆ ಎಮರ್ಜೆನ್ಸಿಗೆ ಯಾನೊಂಜಿ ದಿನಕ್ಕೊಂಜಿ 50 ಸಲ ಕೈ ದಿಕ್ಕುವೆ ಅಂಚ ಕೈ ಒಚ್ಚರೆ ಬೋರ್ಡ್ ಹಾಕೊಂಡು ಸೊ ಅಂಚ ಅದು ದೀದುಪ್ಪೆ ಓಕೆ ಯಾನಿತ್ತ ನಾ ಬೇಲೆನ್ ಕಂಟಿನ್ಯೂ ಮನ್ಪೆ ತನಿಷ್ ಟಿವಿ ತೂವೊಂದುಲ್ಲೆ ತನಿಷ್ಗೆ ಮಧ್ಯಾಹ್ನದ ಬೊಕ್ಕ ಓದಾರೆ ಉಂಡು ಒಂಜಿ ನೋಟ್ಸ್ ಪೆಂಡಿಂಗ್ ಉಂಡು ಬೊಕ್ಕದಾದ ಬೇಲೆ ಉಂಡು ಆತೆ ಟೆಸ್ಟ್ ಕೈತಲ್ ಬರೋದು ಮಸ್ತ್ ಬರೋದು ಆಯ್ಗದಾದ ಟೆನ್ಷನ್ ಇಚ್ಚಿ ಟೆನ್ಷನ್ ಪೂರ ಎಂಕಲಿಗೆ ಮಮ್ಮನ ಕಲಿಗೆ ಸೂಲೆಗೆ ಒಂದು ಒಂಜಿ ಜನ ಏಪಲ ಅವೇ ಜಾಗಡು ಅವೇ ಸೋಫಾಡು ಅವೇ ಟಿವಿ ಬೊಕ್ಕ ಅವೇ ವಿಡಿಯೋಸ್ ತೂವೊಂದುಪ್ಪೆ ಗೋಲ್ಡ್ ಮನ್ಪುನೆಂಚ ಬೊಕ್ಕ ಒಂದು ನೆಲತ ಅಡಿ ಹಿಡ್ದು ಪೂರ ಡಿಗ್ ಮಂತ್ ದೆಪ್ಪೆರತೆ ಬೇತೆ ಬೇತೆ ಮಾನ್ಯುಮೆಂಟ್ಸ್ ಅವು ಒಂದು ಪೂರ ಅವು ದೆಪ್ಪುನು ಇಂಚ ದೆಪ್ಪೆ ರೈತು ದಾದ ಪೂರ ತಿಕ್ಕಡು ಕೆಲವರ ಪೊಕ್ಕಡೆಲ್ಲ ಹಾಕುನ ದೀದು ದೆಪ್ಪೆರಿ ಅವೆಲ್ಲ ನಂಬೆ ಉಪ್ಪು ನನಲ ಅದು ಜೇತು ಕೊಡ್ತೀಯ ಅವನೇ ತೂಪೆ ಬೊಕ್ಕ ಕೆಲವೊಂಜಿ ದುಂಬು ಖಾಲಿ ಕಾರ್ಟೂನ್ ಕ್ಯಾರೆಕ್ಟರ್ಸ್ ಇತ್ತಿನ ಮಾತ್ರ ತಗೊಂಡು ಟ್ಯಾಗ್ ಆಯ್ತು ಬೋರ್ ಆಪು ನಾವು ಇದ್ದಂಚು ಮಲ್ಲ ಆಗೈತೆ ಬೇತೆ ಬೇತೆ ತರ ಬೊಕ್ಕ ಕಾರ್ ಬೇತೆ ಬೇತೆ ಕಾರ್ನ ಪೂರ ಟ್ರೈ ಮನ್ಪೇರು ಕೊನದ ಸ್ಪೀಡ್ ಅದೇತು ಸ್ಪೀಡು ನಾ ಕಾರ್ದ ಬಗ್ಗೆ ಪೂರ ಎಕ್ಸ್ಪ್ಲೇನ್ ಮನ್ಪೇರು ಅವು ವಿಡಿಯೋಸ್ ತೂಪೆ ಬೊಕ್ಕ ಬೇತೆ ಬೇತೆ ಆಯ್ನ ಪಣ ಸೇಮ್ ಕೆಲವರ ಒಂಜೇ ವಿಡಿಯೋನು ಒಂಜಿ 10-15 ಸಲ ತೂದುಪ್ಪೆ ಇದು ಒಂಜಿ ತುಳು ಮೂವೀಸ್ ಕಂಟಿನ್ಯೂಸ್ ಆಗಿ ತೂದಿತ್ತೆ
ಮತ್ತೆ ಅವೇ ಸೇಮ್ ಮೂವಿ ಕಾಣನೆ ಅವನೇ ತೂದಿತ್ತಿನ ಇನ್ನು ಕಾಣೆ ಎಲ್ಲ ಕಾಣೆಲ್ಲ ಅವನೇ ತೂಪೆ ಸೇಮ್ ಮೂವಿ ಆಯ್ತು ಪೂರ ಡೈಲಾಗ್ಸ್ ಆಯ್ತು ಗೊತ್ತುಂಡು ಇತ್ತೆ ಆಯ್ತು ಅದಾದ ಒಂಜಿ 10 ಸಲ ಒಂದೊಂಜಿ ಮೂವಿ ತೂತೆ ಆಯ್ತು ಬೋರ್ ಆತನೆ ಸೊ ಅಂಚಾದಿತ್ತೆ ಈ ವಿಡಿಯೋಸ್ ತಗೊಂಡಿಲ್ಲ ಯಾನ್ ಓರೋರ ನೆರ್ಪೆ ಪೂರ ಜಾಸ್ತಿ ತೂಚಿ ಅಂಚ ಇಂಚ ಕಾಂಡ ಪೂರ ఒక కులోనే నడ స్టోరీ ಬಂತೆ ಅವು కొంచెం ಕಾರುಂಡಮ್ಮ ಇಂತ ಪುದರ್ ಉಂಡಮ್ಮ ಅವು ಏತು ಸ್ಪೀಡ್ ಉಂಡು ಗೊತ್ತುಂಡೆಮ್ಮ ನಾನು ನೆರ್ಪೆ ಇನ್ನೇನು ಪೂರ ಬೇಗ ಕಲ್ಪು ನಿಕ್ಕೆ ಏನ ಹೆಲ್ಪ್ ಕೊಡ್ಚಿ ಓದು ನಾವು ಟೆಕ್ಸ್ಟ್ ಬುಕ್ ಪೂರ ಯಾನಿಕ್ ಫೋರ್ಸ್ ಮಂತದು ಕುಲ್ಲಾದ ಕಲ್ಪು ಅಂತ ನೋಡೋದು ಈ ಜನ ಯಾನು ಒಂಜಿ ಲೆಸನ್ ಮಂತದು ಅವಿನ ಯೂಟ್ಯೂಬ್ ಬಿಡೋದು ಅವೇನು ಕೆತ್ಕೊಡು ಎನ್ನ ಕೆಲಸ ಕಡಿಮೆ ಹಾಕೊಂಡು 1 ನಿಮಿಷ ಟಿವಿದ ವಾಲ್ಯೂಮ್ ಮಸ್ತ್ ಕೊಡ್ತೆ ತನೇಶ್ ಬಾಲೆ ವಾಲ್ಯೂಮ್ ಕಮ್ಮಿ ಕೊಡು ಜರ ಪನರೆ ಉಂಡಾ ಎನ್ನ ವಿಡಿಯೋ ಬರ್ರೆ ಉಂಡಾ ನಿಜ ಜೋಕ್ ಮಲ್ಪುಗನೆ ಜೋಕ್ ಇಡಬಲೆ ಒಂದಾದ ಓ ಒಂದೊಂಜಿ ಬಬಲ್ ತೋಚ್ ಪಾರೆ ಇತ್ತು ನಾ ಈಗ ಅರ್ಚನ್ ಬೈದೀನಿ ಕಾಮಿಡಿ ವಿಡಿಯೋ ಉಂಡು ಬಲೇಡೆ ಕಾಮಿಡಿ ವಿಡಿಯೋ ಮುರಾಣಿದ ಕಾಮಿಡಿ ವಿಡಿಯೋ ಜಾಸ್ತಿ ದಾಲ ಟ್ರಯಲ್ ಇಜ್ಜಿ ಒಂಜೆ ಟೇಕಡು ಓಕೆ ಆತಂಡು ಎಂಬೊಕ್ಕ ಜಾಸ್ತಿ ಕಲ್ಪದ ಅವೇನು ಮಲ್ಪಣ ಮಸ್ತ್ ಫೇಕ್ ಲೆಕ್ಕ ತೋಜದು ಸೊ ಅಂಚಾದ ಸ್ಟಾರ್ಟ್ ಮಲ್ಪುನೇದು ಇಂಚ ಇಪ್ಪ ನೋಡು ಪಂಡದಿತ್ತೆ ಒರಾಯಿ ಮರತಿ ಲೆಕ್ಕ ಆಂಡು ಬರ್ಸ ಪಂಡ ಜೋರ್ ಬರ್ಸ ಅಂಚ ಪಂಡೆ ಎಂಚನ ಮ್ಯಾನೇಜ್ ಮಾಡ್ತೇವೆ ಮ್ಯಾನೇಜಿಂಗ್ ಟೆಕ್ನಿಕ್ ಉಂಡಾಯ್ಕ್ ಬೊಕ್ಕ ಒಂಜೆ ಟೆಕ್ಡ್ ಓಕೆ ಅದು ಜೋಕುನು ಯಾನ್ ಪಾಡ್ದೆ ನಾನೊಂಜಿ ಜೋಕ್ ಉಂಡು ಮೀನ ಜೋಕುಲ ಉರ್ಚಿ ದಾಲ ಉರ್ಚಿ ಅಂತ ಪೋಯೆ ಸೊ ನನ್ನ ದಾಲ ಇಚ್ಚಿ ಅನಿ ಬ್ಲಾಗ್ ಇಡೆಗೆ ಏನ್ ಮನ್ಸೆ ಮಂಡೇದ ಫ್ರೆಶ್ ಆಯ್ನ ಬ್ಲಾಗ್ ನಾನು ಒಂತೆ ಪೊರ್ತುಡಿ ಅನ್ ಪಾಡ್ವೇಂಡಿತ್ತು ಟೈಮ್ ಏತು ಗೊತ್ತುಂಡೆ 1 ಮಿನಿಟ್ ತೂಗಿ ಬರ್ತೆ ಅವಳೇ 12:35 ಆತನು ತುಲೆ ನಾನು ಏತು ಕೊಡ್ತು ಏನ ಬೇಲದಲ್ಲಿ ನಡುದು ಚುಚ್ಚೂರೆ ಎಡಿಟಿಂಗ್ ಮಂತೊಂದುಟ್ರೆ ಅವು ಸೇವ್ ಆಗೋದು ನನ್ನ ಮೊಬೈಲ್ ಯಾನ್ ಮೊಬೈಲ್ಡೆ ಮಲ್ಪುಂಗೆ ಎಡಿಟಿಂಗ್ ಕೂಡ ಸೊ ಏನ ಬೇಲೆದಲ್ಲಿ ನಡುಟು ಯಾನ್ ಎಡಿಟಿಂಗ್ ಮಂತದ್ದು ಪೂರ ಕೆಲಸ ಮಂತದ್ದು ಅಪ್ಲೋಡ್ ಮನ್ಪೆ ಸೊ ನಿಕಲೆ ತಿಕ್ಕನಾಗ ಏತ್ ಕೊಡ್ತು ಅವಾಗ ಗೊತ್ತುಚಿ ಇತ್ತೆ ಸದ್ಯ ಏನೋ ಬ್ಲಾಗ್ ಅಂತೂ 12:35 ಎಂಡ್ ಅವನು ಸೊ ಥ್ಯಾಂಕ್ ಯು ಸೋ ಮಚ್ ವಿಡಿಯೋ ತಿಕ್ಕು ಆಯ್ನಾತು ಬೇಗ ಕೊಂಚ ಬ್ಯೂಟಿಫುಲ್ ಆಯ್ನ ಬ್ಲಾಗ್ ಜೊತೆಗೆ ಮಾತೆಲ್ಲ ಮರಪಂದೆ ಏನೋ ಬ್ಲಾಗ್ಸ್ ನಿಕಲ ಮಾತ್ರ ಫ್ಯಾಮಿಲಿ ಬುಕ್ ಫ್ರೆಂಡ್ಸ್ ಶೇರ್ ಮಾಡ್ತದೆ ಓಕೆ ಯಾಕಂದ್ರೆ ನನಗೆ ಶೇರ್ ಮಂತನೇ ಯಾನೋರ್ಚಿ ಉಲ್ಲೆ ಯಾನೋರ್ಚಿ ಬ್ಲಾಗ್ಸ್ ಮಂತೊಂದುಲ್ಲೆ ಮಾತಿರಗೆ ರೀಚ್ ಆವರೆ ಸಾಧ್ಯ ಅಂಚಾದ ನಿಕಲ್ ಶೇರ್ ಒಂಜಿ ಶೇರ್ ಆಂಡಲ ಒರಿ ಮನ್ಪಲೆ ಇಟ್ ವಿಲ್ ಬಿ ವೆರಿ ಹೆಲ್ಪ್ಫುಲ್ ಫಾರ್ ಮಿ ಅಂಚನೆ ಚಾನಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದ ಜಡ ಕಾಮೆಂಟ್ ಎಲ್ಲ ಸಬ್ಸ್ಕ್ರೈಬ್ ಮನ್ಪಲೆ ಲಾಟ್ಸ್ ಆಫ್ ಲವ್ ಬೈ